ಹಾಯ್ ಹಲೋ ನಮಸ್ಕಾರ ಮಾತಾಡಿಗ್ಲ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತಾ ವಿರ್ವಾಸ್ತುಲು ಟಾಕ್ಸ್ ಮಾತ್ರ ಸೌಖ್ಯ ಬಂದು ಎನ್ನುವ ಯಾಲ ಸೌಖ್ಯ ಮುರಣಿದ ನಮಗೆ ಹುಷಾರಿಜಿ ಬಂದು ಪಾಡಿನ ವಿಡಿಯೋ ಮಸ್ತ್ ಚೆಂದ ರೆಸ್ಪಾನ್ಸ್ ಬಂದರೆ ಮೆಗ್ಗೆ ಎಂಚೊಲ್ಲೆ ಬಂದ್ಲಕ್ಕೆ ಎಂದರೆ ಮೆಗ್ಗೆ ಆಲ್ಮೋಸ್ಟ್ 40% ಕಮ್ಮಿ ಆತನಿಗೆ ಇಸ್ ನೆಗ್ ಕುಲ್ದು ಪುನಗಲ ಅಲ್ಲಿ ಬೇನೆ ಫೀಲ್ ಆವಂತುಂಡು ಲೈಕ್ ಹಾರ್ಡ್ನೆಸ್ ಫೀಲ್ ಆವಂತುಂಡು ಬಟ್ ಇತ್ತ ಜಪ್ಪುನಾಗ ಮಾತ್ರ ಅನ್ಸ ಫೀಲ್ ಆಪುನಿಗೆ ಸೊ ಐನಿಂತ ಮರ್ದು ನನ್ನೆಲ್ಲ ಉಂಡತೆ ಸೊ ತೂಕ ಹಾಕೊಂಡು ಬೈತು ಒಂಚೂರು ಓಕೆ ಪನ್ಪೆ ಅಂಚ ಅವು ಗ್ಯಾಸ್ಟ್ರಿಕ್ ಇಜಿನ ಮಸಲ್ ಕ್ಯಾಚ್ ಆತನ ಜೊತೊಂದಿಪ್ಪು ಕೆಲವರ ಅದಕ್ಕೆ ಮಸಲ್ ಕ್ಯಾಚ್ ಆದಿಪ್ಪೆಲ್ಲ ಚಾನ್ಸಸ್ ಮಾತ ಉಂಡು ಅಂಚ ಸೊ ಇನ್ನಿತ ಈ ವಿಡಿಯೋ ದಾದ ಬಂದು ಪಂಡ ತಮ್ಮನೇಲಿ ನಿಕಲ್ ತೋರಿಪ್ಪಾರು ಯಾಂಗ್ ಕೋಡ್ದ ವಿಡಿಯೋ ಒಂಚ ಅಪ್ಲೋಡ್ ಮಂತಿತ್ತೆ ದಾದ ಬಂದು ಪಂಡ ಮೀಶೋದ ಹಾಲ್ದ ಏನ್ ಪಾಡ್ದಿತ್ತೆ ಏನು ಒಂದು ಜಾತಿ ಪ್ರಾಡಕ್ಟ್ ಮಾತ ಪಾಡ್ದಿತ್ತೆ ನಾ ವಿಡಿಯೋ ತೂದಿನ ಪೋತೂಲೆ ನಿಕಲ್ ಸೊ ನಮ್ಮ ಸಬ್ಸ್ಕ್ರೈಬರ್ ಆಗಿ ಕೊಂಚ ಕಮೆಂಟ್ ಪಾಡ್ದಿತ್ತೇರು ಮೀಶೋಡು ಮೇಕಪ್ ಐಟಮ್ಸ್ ಬಗ್ಗೆ ಒಂದು ವಿಡಿಯೋ ಮನ್ಪುಲೆ ಬಂದು ಪಾಡಿಯರು ಆಕ್ಚುಲಿ ಪನೋಡು ಆ ವಿಷಯದ ಬಗ್ಗೆನೇ ಇಂಕರಪ್ಪ ಮಂಡೆಗೆ ಪೋಡು ಈ ವಿಷಯದ ಬಗ್ಗೆ ನಾನು ಬ್ಲಾಗ್ ಮನ್ಪೋಡು ಪಂದ್ರೆ ಬಿಕಾಸ್ ನಮ್ಮ ದಾದ ಮನ್ಪು ಬಂಡ ಬಜೆಟ್ ಫ್ರೆಂಡ್ಲಿ ಆತಿಕ್ಕೊಂಡು ಚೀಪ್ ಆದುಂಡು ನಮ್ಮ ತಕ್ಕಗೆ ಯಾವನು ಪಂದ್ರೆ ಮೀಶೋ ಡಿಪ್ಪು ನಂಚಿನ ಮೇಕಪ್ ರಿಲೇಟೆಡ್ ಐಟಮ್ಸ್ ನಮ್ಮ ಪರ್ಚೇಸ್ ಮನ್ಪು ಅಂಚನೆ ಎಲ್ಲ ಮಂತಿತ್ತೆ ಒನ್ ಟೈಮ್ ಒಡ್ ಇವನೇನು ಯೂಸ್ಲ ಮಂತು ಅಂತೆ ಅವು ಯೂಸ್ ಮಂತಿ ಬೊಕ್ಕ ಎನ್ನ ಸ್ಕಿನ್ ಆತಿನ ಅಂಚಿನ ಚೇಂಜಸ್ ಉಂಡತ್ತೆ ರಾಮ ಪಂದು ಪ್ರಯೋಜನ ಇಜ್ಜಿ ಬೇತ ಯೂಟ್ಯೂಬರ್ನಾಗ ಸಜೆಸ್ಟ್ ಮಾಡ್ಬೇರೆ ಅದ್ರಾಗ ಏನು ಯೂಟ್ಯೂಬರ್ ಆದಿ ಜನ ಬೇತ ಕಲ್ ತೋರಿಸ್ಪಾವೇರು ಪಂದ್ ನಾವೇನು ಪ್ರಾಡಕ್ಟ್ ಮತ್ತು ಆರ್ಡರ್ ಮಂತು ಅಂತೇನೆ ಈ ಡ್ರೆಸ್ ಎಡ್ಡೆ ಕ್ವಾಲಿಟಿ ಬರೋದು ದುಂಬು ಮಾತ್ರ ಮೀಶೋದ ಡ್ರೆಸ್ ಆತ ಎಡ್ಡೆ ಬರೋದು ಜನ ಬಟ್ ಇತ್ತ ಮೀಶೋದ ಡ್ರೆಸ್ ಮತ್ತೆ ಎಡ್ಡೆ ಕ್ವಾಲಿಟಿದ ಬರೋದು ಉಂಡು ಅಂಚಿನ ಕಿಚನ್ ರಿಲೇಟೆಡ್ ಪ್ರಾಡಕ್ಟ್ಸ್ಲ ಎಡ್ಡೆ ಬರೋದುಂಡು ಬಟ್ ಮೇಕಪ್ ರಿಲೇಟೆಡ್ ಅಂಚೆನೆ ಕೆಲವೊಂದು ಸ್ಕಿನ್ ಕೇರ್ ರಿಲೇಟೆಡ್ ಪ್ರಾಡಕ್ಟ್ ಮಾತ್ರ ಮೀಶೋ ನಿಕಲ್ದಿದ್ದಾರೆ ಪೋರ್ಚಿ ಎನ್ನೊಂದು ಸಜೆಷನ್ಸ್ ಬಿಕಾಸ್ ಯಾನ್ ಯೂಸ್ ಮಾಡ್ತಾರೆ ಅಂಚಿನ ಪ್ರಾಡಕ್ಟ್ ನಿಕ್ಲಿಗೆ ಏನು ತೋರಿಸ್ಪಾವೆ ಯಾನ್ ಹೋಸ್ಟಿಂಗ್ ಹೋಸ್ಟಿಂಗ್ ಪೋಪುದಾದ್ರ ಒಂದ್ಸತ್ತು ಮೇಕಪ್ ನಮ್ಮ ಮನ್ಪುವ ಸೊ ಮೇಕಪ್ ಮನ್ಪನಾಗ ಬ್ಲಷರ್ ಆದಿಪ್ಪಡು ಅದನ್ನ ಐ ಶ್ಯಾಡೋ ನಮ್ಮ ಯೂಸ್ ಮನ್ಪೋದೆ ಹೈಲೈಟರ್ ಮಾತ ಅದನ್ನ ಮತ್ತೆ ಯಾನು ಮೀಶೋದ ಪ್ರಾಡಕ್ಟ್ ಕಾಣಪಾದಿತ್ತೆ ಐಟ್ ಕೆಲವ ದಕ್ಕದಾತದು ಐಟ್ ಒಂದು ಪ್ಯಾಲೆಟ್ ಎಣ್ಣೆ ಒರಿದ್ದು ನಿಕ್ಕು ತೂದಿ ಪರ ಮೇಕಪ್ ಮನ್ಪುನಾಗ ನ್ಯೂಡ್ ಪೆನ್ ಒಂದು ಪ್ಯಾಲೆಟ್ ಮೀಶೋದ ಏನು ಕಾಣಪಾದಿತ್ತೀನಿ ಸೊ ನೆಟ್ ಇದೊಂದು ನೆತ್ತಲ್ಲ ಕಾತನು ಯೂಸ್ ಮಾಡ್ಬಂದೆ ಸೊ ನೆಟ್ ಈ ಕಲರ್ಸ್ ಮಾತ್ರ ಬರೋ ಅಂತ ಅನ್ಕೋದೇನೆ ಒಂದ್ಸಾತು ಮಸ್ತ್ ಕಲರ್ ಉಂಟಪ್ಪ ನಾನು ಆರ್ಡರ್ ಮಾಡ್ತಿದ್ದೆ ಬಟ್ ನೆಟ್ ಓವೇ ಒಂಜಿ ಎಕ್ಸ್ಪೈರಿ ಡೇಟ್ ಇಜ್ಜಿ ಏಪ ನೀನು ಮ್ಯಾನುಫ್ಯಾಕ್ಚರ್ ಮಂದಿರ ಆ ಡೀಟೇಲ್ಸ್ ಇಜ್ಜಿ ಬುಕ್ಕದ ಪಂಡ ಮಸ್ತ್ ಕಮ್ಮಿ ರೇಟ್ ಚೀಪ್ ರೇಟಿಗೆ ₹100 ₹110 ಮತ್ತೆ ತಿಕ್ಕೊಂಡು ನಿಜವಾದ ಮತ್ತು ಉಂಡ ಎಡ್ಡೆ ನಮ್ಮ ಸ್ಕಿನ್ಗೆ ಬೆಸ್ಟ್ ರಿಸಲ್ಟ್ ಕೊರ್ಪು ಅಂಚಿನ ಸ್ಕಿನ್ಗೆ ಸೂಟೇಬಲ್ ಆಪುನ ಅಂಚಿನ ಹೈಲೈಟರ್ ಆದಿಪ್ಪಡು ಐ ಶ್ಯಾಡೋ ಆದಿಪ್ಪಡು ಅಂಚನೆ ಬ್ಲಷ್ ಆದಿಪ್ಪಡು ಮಾತೆಕ್ಲ 500 ಎಬೋ ಅಂಚನೆ ಇಪ್ಪುಂಡು ಬೆಸ್ಟ್ ಕ್ವಾಲಿಟಿದ ಒಂದು ಮಾತ್ರ ಚೀಪ್ ಕ್ವಾಲಿಟಿ ಇಂದು ಸ್ಕಿನ್ಗೆ ಮಸ್ತ್ ಇಫೆಕ್ಟ್ ಕೊರ್ಪುನ ಅಂಚಿನ ಪ್ರಾಡಕ್ಟ್ ಪಂದ ಪನೋಲಿ ಇಫೆಕ್ಟ್ ಪಂಡ ಪಾಸಿಟಿವ್ ಇಫೆಕ್ಟ್ ಆತ ನೆಗೆಟಿವ್ ಇಫೆಕ್ಟ್ ನಿಕ್ಲ ಸ್ಕಿನ್ ಏತ್ತ ಕಾಲೇಜ್ ಪೋಪುನಕ್ಲ ಆವಡು ಅದನ್ನ ಬೇಲೆ ಪೋಪುನಕ್ಲ ಆವಡು ಒಂಜಾತು ಗ್ಲೋಯಿನೆಸ್ ಇಪ್ಪುಂಡು ಸ್ಕಿನ್ ಅದನ್ನ ಸ್ಕೂಲ್ ಪೋಪುನಕ್ಲ ಆವಡು ಬಟ್ ಇಂಚಿನ ಮಾತ್ರ ಪ್ರಾಡಕ್ಟ್ ನಮ್ಮ ಯೂಸ್ ಮಂತ ಪಂದಾಡ ನಮ್ಮ ಸ್ಕಿನ್ ನಮ್ಮ ಕೈಯಾರೆ ನಮ್ಮ ಲಗಡಿದಿತ್ತಿಲಕ ಎಕ್ಸಾಂಪಲ್ ಏನಲಕ ನಿಕಲ್ ತೂವಲಿ ಯಾನ್ ಈ ಪ್ರಾಡಕ್ಟ್ ಕಣ್ಣಿಗೆ ಮಿತ್ತಗೆ ಪಾಡು ಅಂತ ಎನ್ನ ಕಣ್ಣು ಫುಲ್ ಬ್ಲ್ಯಾಕ್ ಆತುಂಡು ರೆಡ್ ಕಣ್ಣದ ಮಿಕ್ಕೆಲ್ಲ ಬ್ಲ್ಯಾಕ್ ಆತುಂಡು ಬೊಕೊಂಜಿ ಯಾನಂದೇನು ಹೈಲೈಟರ್ ಆದ ಯೂಸ್ ಮಂತೊಂದೇನೆ ಕೆಪ್ಪೆಗೆ ಸೊ ಎನ್ನ ಕೆಪ್ಪೆ ನಿಕ್ಲು ಯಾನ್ ಕೈ ತಲೆ ತೋಚ್ಬಾಯ್ತುಲೆ ತುಯಾರ ಎಂಚ ಆತನ ಎನ್ನ ಕೆಪ್ಪೆ ಎನ್ನ ಇಂಚ ಇಜ್ಜಾಂಡ್ ಎನ್ನ ಓಲ್ಡ್ ವಿಡಿಯೋ ಪೋದ್ ನಿಕಲ್ ತೂಲೆ ಎನ್ನ ಸ್ಕಿನ್ ಎಂಚ ಉಂಡಾಯ್ತು ಈ ಪೆಡ್ತುಲೆ ತುಯಾರ ಆಕ್ಚುಲಿ ಪನೋಡು ಪಂದಾಂಡಿತ್ತು ಒಂಚು 1 ವೀಕ್ ಹಿಡ್ದು ಒಂಚೂರು ಕಮ್ಮಿ ಆತುಂಡು ಸತ್ಯ ಪನೋಡು ಪಂದಾಂಡಿ ಜನ ಮಸ್ತ್ ಇತ್ತುಂಡು ಇತ್ತ ಯಾನಂದಿನ ಲಗಡಿ ಆಯ್ನಂಚನೆ ಎನ್ನ ಫೇಸನ್ ಯಾನ್ ಸರಿ ಮನ್ಪರ ಟ್ರೈ ಮಂತೊಂದುಲ್ಲ ಬೊಕೊಂಜಿ ಖಾಲಿ ಐ ಶ್ಯಾಡೋ ಪಂದತ್ತು ಮೀಶೋಡು ಓವೇ ಕ್ರೀಮ್ ಆದಿಪ್ಪಡು ಮಾಯಿಶ್ಚರೈಸರ್ ಆದಿಪ್ಪಡು ಇತ್ತ ನಿಕಲ್ ಯೂಸ್ ಮನ್ಪುನಂಚಿನ ಪಾಂಡ್ಸ್ ಬ್ರ್ಯಾಂಡ್ ಆದಿಪ್ಪಡು ಅತ್ತಂದ ಫೇರ್ ಅಂಡ್ ಲವ್ಲಿ ದಕ್ಲ BB ಕ್ರೀಮ್ CC ಕ್ರೀಮ್ ಕೆಲವೊಂದು ಜಾತಿ ಕ್ರೀಮ್ಸ್ ಮಾತ ಉಂಡು ಬ್ರ್ಯಾಂಡ್ ರಿಲೇಟೆಡ್ ಆದ ಮಾತ ಲಾರೆಲ್ ದಕ್ಲ ಉಂಡು ಪಂದ ಬಟ್ ಮೀಶೋ ಆ್ಯಪ್ ನಿಕಲ್ ಪರ್ಚೇಸ್ ಮನ್ಪೊಡ್ಚಿ ದಾಯಿಗೆ ಬಂದ ಪಂಡ ನೆಕಡೆ ಪಂಡೆ ಐಟ್ ಮ್ಯಾನುಫ್ಯಾಕ್ಚರ್ ಡೇಟ್ ಇಜ್ಜಿ ಎಕ್ಸ್ಪೈರಿ ಡೇಟ್ ಇಜ್ಜಿ ಬಿಕಾಸ್ ಆಲ್ರೆಡಿ ಎಕ್ಸ್ಪೈರ್ ಆಂಚಿನ ಪ್ರಾಡಕ್ಟ್ ಸ್ಟಾಕ್ ಖಾಲಿ ಆವಡು ಪಂದಲ್ಲ ಐಟ್ ಕೆಲವರ ಪಾಡ್ನಕಲ ಉಪ್ಪುರು ದಯವಿಟ್ಟು ಮೀಶೋದಕ್ಲ ತಪ್ಪಿಜ್ಜಿ ಮೀಶೋ ಜಸ್ಟ್ ಒಂಜಿ ಆ್ಯಪ್ ಈ ಮೀಶೋಡು ಒಂಜಾತು ಜನ ಕಲಿತೆ ಓನ್ ಬಿಸ್ನೆಸ್ ಮನ್ಪುನಕಲ್ ರೀಸೇಲ್ ಮನ್ಪುನಂಚಿನ ಒಂಜಿ ಜಾಗ ಪಂದು ಪನುಲಿ ಅಲ್ಪ ಖಾಲಿ ಒಂಜಿನಿ ಕ್ಲಿಕ್ ಶಾಪ್ ಅತ್ತು ಎತ್ತು ಲ್ಯಾಕ್ಸ್ ಆಫ್ ಶಾಪ್ ಐಟು ನಮಗ್ ಗೊತ್ತಾಂಡೆ ಸೀರೆದೊಂಜಿ ಶಾಪ್ ಅಂಚನೆ ಎಣ್ಣೆ ದಕ್ಕಲ ಒಂಜಿ ಶಾಪ್ ಫುಡ್ ದಕ್ಕಲ ಒಂಜಿ ಶಾಪ್ ಕ್ರೀಮ್ ದಕ್ಕಲ ಒಂಜಿ ಶಾಪ್ ಡ್ರೆಸ್ ದಕ್ಕಲ ಒಂಜಿ ಶಾಪ್ ಇದು ವೆರೈಟಿ ಆಫ್ ಶಾಪ್ಸ್ ಐಟು ಉಂಡು ಅಂಚ
ಇದು ಕುಡ್ಲಾಗ ನಮ್ಮದು ಜಾತ್ರೆಗೆ ಪೋಯಪ್ಪ ಅಂದ್ಕೊಂಡು ಅಲ್ಪ ಗೊಬ್ಬರದ ಅಂಗಡಿ ಉಂಡು, ಕುಂಟದ ಅಂಗಡಿ ಉಂಡು, ಮೊಬೈಲ್ ಕವರ್ದ ಅಂಗಡಿ ಉಂಡು, ಫುಡ್ ಅಂಗಡಿ ಉಂಡು, ಚೈನ್ ಅಂಗಡಿ ಉಂಡು, ಮಾತ ನಿಕ್ಕಲ್ ತುಪ್ಪಾರ ಅಂಚನೆ ಮೀಶೋలో ಒಂಜಿ ಅವೊಂಜಿ ಜಸ್ಟ್ ಆ್ಯಪ್ ಅಲ್ಪ ಒಂಜಿ ಜನಕ್ಕೆ ಅವು ಅವಕಾಶ ಕೊಡ್ತೀನಿ ರೀಸೇಲ್ ಮಾಡ್ಪಾರೆಗೋಸ್ಕರ ಅಕ್ಲ ಪ್ರಾಡಕ್ಟ್ನ ಅಲ್ಪ ಮುಗುಲು ಇಂಚಿನ ಪ್ರಾಡಕ್ಟ್ ಮತ್ತೆ ಚೀಪ್ ಅಕ್ಲಿ ಮತ್ತೆ ಸೇಲ್ ಮಾಡ್ಕೊಂಡು ನಮ್ಮ ಐಕ್ ಮರಲಾಪ ಅವು ಕಮ್ಮಿಗೆ ತಿಕ್ಕೊಂಡು ಪಂದ್ ನಮ್ಮ ಮರಲಾಪ ಈಗ ಜಾತ್ರೆ ಅಲ್ಪ ತುದಿಪಾರು ₹100 ಪಂದ್ ಪಂಪಿರು ತೆತ್ತೊಂಡ್ರೆ ಪೋಚಿ ಕಮ್ಮಿ ಕಾಸಿಗೆ ತಿಕ್ಕಡು ಪಂದ್ ಬಿಕಾಸ್ ನಮ್ಮ ಸ್ಕಿನ್ ಮೋಸ್ಟ್ ಇಂಪಾರ್ಟೆಂಟ್ ಒರ ಮೋನ್ ಲಗಡಿ ಪೋಡ್ ಬಣ್ಣ ಬೇತಕ್ಕೆ ನಮ್ಮ ಮೋನೆ ತೋಚ್ಪಾಯರ ಅಪ್ಪುಜಿ ನರಕ ಫೀಲ್ ಆಪು ನಮಗೆ ಒಂಜಿ ಪಿಂಪಲ್ ಅಣ್ಣನೇ ಮಂಡೆ ಬೆಚ್ಚ ಹಾಪು ಪೊಣ್ಲೆಗ್ ಅಂಚನೆ ನೆಟ್ ನಮ್ಮನೆ ಹಾಳು ಮಾಡ್ಕೊಂಡು ಪಂಡ ಸೊ ಮೀಶೋದು ಓವೆ ಮಾಯ್ಶ್ಚರೈಸರ್ ಆದಿಪ್ಪಡು, ಫೌಂಡೇಶನ್ ಆದಿಪ್ಪಡು, ಪ್ರೈಮರ್ ಆದಿಪ್ಪಡು, ಐಬೊಕ ಸ್ಕಿನ್ ಕೇರ್ ರಿಲೇಟೆಡ್ ದಾದನೆ ಆದಿಪ್ಪಡು ನಿಕಲು ಲಿಪ್ಸ್ಟಿಕ್ ಅಂಚನೆ ಪೈ ಮನ್ಪರೆ ಪೋಡ್ಚಿ ಡ್ರೆಸ್ಗೆ ಮೀಶೋ ಎಡ್ಡೆ ಅಂಚನೆ ಚಪ್ಪಲ್ಗೆ ಮೀಶೋ ಎಡ್ಡೆ ಸೊ ಬೊಕ್ಕ ನಮ್ಮ ಏನ ಪನ್ಪುನು ಈ ಕೆಬಿತ ಕಂಟಿ ಐಕ್ ಆಕ್ಸರಿಗೆ ಮಾತ ಓಕೆ ಕಿಚನ್ ರಿಲೇಟೆಡ್ ಮಾತಾಡ ಓಕೆ ಮಂದಿರಿಗೆ ಐಕನಿಕ್ ಮಾತ ಬಟ್ ಈ ಕ್ರೀಮ್ ದಾದುಂಡು ಬೊಲ್ದು ಮನ್ಪುನ ಕ್ರೀಮ್ಗೆ ವೈಟ್ನಿಂಗ್ ಕ್ರೀಮ್ಗೆ ಐಬೊಕ್ಕ ಪಿಗ್ಮೆಂಟೇಷನ್ ಪೋಪುನ ಕ್ರೀಮ್ ಕೆಲವು ಮಾತ ಉಂಡಾಯ್ತು ಬೊಕ್ಕ ಕಾಂಬೋ ಆಫರ್ ಪನ್ನಿಕಲ್ ತುದಿಪ್ಪರು ₹300 ಐಲೈನರ್, ಲಿಪ್ಸ್ಟಿಕ್, ಐ ಶ್ಯಾಡೋ, ಲೆನ್ಸ್ ಬೊಕ್ಕ ಬ್ರಷ್ ಪ್ರತಿಯೊಂಜಿಲ ಬರ್ಪುಂಡಾಯ್ತು ಬೊಕ್ಕ ಮೇಕಪ್ ಫಿಕ್ಸರ್ ಸ್ಪ್ರೇ ಪ್ರತಿಯೊಂಜು ಬರ್ಪುಂಡು ತತ್ತದೆಲ್ಲ ಅದೊಂದ್ರೆ ಪೋಡ್ಚಿ ಬಿಕಾಸ್ ಅವು ಮಾತ ಆಲ್ರೆಡಿ ಎಕ್ಸ್ಪೈರ್ ಆಗಿ ಅಂಚಿನ ಬಟ್ ಚೀಪ್ ಕ್ವಾಲಿಟಿದ ಮಾತ ಪ್ರಾಡಕ್ಟ್ ತೂವರತ ಅವೆ ಇದು ಯೂಸ್ ಮಂತದ್ದು ಸಾತಂಡು ಈ ಸೊಡ್ಡು ಬಂದಂದು ಫುಲ್ ಪಿಗ್ಮೆಂಟ್ ಸೊ ಇತ್ತದಾದ ಬಂದು ಪಂಡ ಇದನ್ನ ಮಾತ್ರ ಯೂಸ್ ಮಾತ್ರ ಲಗಡಿ ಏನಿಸ ಸ್ಕಿನ್ ಏನ್ಸ ರಿಪೇರ್ ಮಾಡ್ಕೊಂಡು ಪನ್ನಿಕಲ್ ಎನ್ನರ್ ಅದು ನಿಕ್ಕಲ ಬಾಗ ಡರ್ಮಟಾಲಜಿಸ್ಟ್ ಕನ್ಸಲ್ಟ್ ಆದೇ ನಿಕ್ಕಲ್ ಸ್ಕಿನ್ಗೆ ಓ ಸೂಟೇಬಲ್ ಪನ್ನಿಕಲ್ ಚೆಕಪ್ ಮನ್ಪಾವಡ್ ಹಾಕೊಂಡು ಓವೋ ಯೂಸ್ ಮನ್ಪುಲಕ್ಕೆ ಇಜ್ಜಿ ಸೊ ರೀಸೆಂಟ್ ಆದ ನಿಕ್ಕಲ್ ತೂದಿಪ್ಪರಿ ಯಾನೆ ಡರ್ಮಟಾಲಜಿಸ್ಟ್ ಕನ್ಸಲ್ಟ್ ಮಂತಿತ್ತೆ ಯಾನೆ ಸೊ ಆರೆ ಕೊಂಚ ಕ್ರೀಮ್ಸ್ ಮಾತ್ರ ರೆಫರ್ ಮಂತಿತ್ತೇರು ಸೊ ಇತ್ತ ನಾವೇನು ಯೂಸ್ ಮಂತದ್ದು ಇತ್ತೆ ಎನ್ನ ಒಂಚೂರು ಸ್ಕಿನ್ ಓಕೆ ಓಕೆ ಅದು ಬೈದಡು ನನ್ನೆಲ್ಲ ರಿಪೇರ್ ಆಯ್ರೆ ಬಾಕಿ ಉಂಡು ಬೊಕ್ಕ ಏನಪ್ಪ ಅಂದ್ ಪಂಡ ಟಿವಿ ಬತ್ತಿನ ಅಡ್ವರ್ಟೈಸ್ಮೆಂಟ್ ಅವು ಎಡ್ಡು ಪಂದು ಅವೇನು ಮರಲಾದ ತೊಂದ್ರೆಲ್ಲ ಪೋಡ್ಚಿ ನಿಕ್ಕಲ ಸ್ಕಿನ್ಗೆ ಯೂಸ್ ಮಾಡಿ ಓ ಬೆಟರ್ ಪಂದು ಫೀಲ್ ಆಪು ಅವೇನು ಮಾತ್ರ ಯೂಸ್ ಮನ್ಪಿಲೆ ಸೊ ಇತ್ತೆ ಅಂಚೆ ಇತ್ತೆ ಒಟ್ರಾಸಿ ಆದ ಸ್ಕಿನ್ ಪಿಕ್ ಆ್ಯಂಡ್ ಇಪ್ಪುಡು ಬೇನಿಕ್ಲೆ ಪಾಡು ಇತ್ತಂಡ ಇತ್ತನ ಮಾತ್ರ ಗ್ಯಾಲರಿ ತೂಪಾಯನ್ ಇತ್ತನ ಪಾಡುವ ಆಯ್ಬುಕ್ ಇತ್ತೆಂಚುಂಡೆ ದುಮ್ಮೆಂಚೆತ್ತುನು ಪಂತೂಲೆ ಸೊ ಈತ ರಿಪೇರ್ ಆವಡು ಪಂದನ ಯಾನ್ ಯೂಸ್ ಮಂತನಂಚಿನ ಒಂದು ಸಿರಮ್ ಯೂಸ್ ಮಂತಂದುಲ್ಲ ಯಾನ್ ಫೇಸ್ಗೆ ಓ ಪಂದ ಕೇಂಡ ಇದು ಪ್ರಮೋಷನ್ ಹತ್ತು ಗೈಸ್ ನಾನು ಪ್ರಮೋಷನ್ ಪಂದೆ ನೋಡ್ತೀನಿ ₹1 ತಿಕ್ಕುಜಿ ನಾನು ಜಸ್ಟ್ ಎನ್ನ ಫೇಸ್ ಇಂಚ ಆತನ ಐಕೋಸ್ಕರ ಸಜೆಸ್ಟ್ ಮಂತಂದುಲ್ಲ ಯಾನೊಂದು ರಡ್ ಸಿರಮನ್ ಯೂಸ್ ಮಂತಂದುಲ್ಲ ಮಿನಿಮಲಿಸ್ಟ್ ದಕ್ಕಲ್ಲ ಇಂಕ್ ಡಾಕ್ಟರ್ ರೆಫರ್ ಮಂತಿತ್ತನ ಸೊ ಒಂದು ನಿಕ್ಲ ಸ್ಕಿನ್ಗೆ ಆಪುಣ ಮಾತ್ರ ಯೂಸ್ ಮನ್ಪೋಡು ನೆಟ್ ಯಾನ್ ಕಾಂಡ ಯೂಸ್ ಮನ್ಪುನ ಸಿರಮ್ ನಾಯಸೆನಮೈಡ್ ದಕ್ಕಲ್ಲ ನಾಯಸೆನಮೈಡ್ ಮಿನಿಮಲಿಸ್ಟ್ದ ನಾಯಸೆನಮೈಡ್ ಪನ್ಪುನ ಚಿನ್ನ ಸಿರಮ್ ನಾನು ಯೂಸ್ ಮಂತಂದುಲ್ಲ ನೆಟ್ ದಾದ ಪಂಡ ಸ್ಕಿನ್ ಕ್ಲಿಯರ್ ಆಪುಂಡು ತದಾಂಡಲ ಪಿಗ್ಮೆಂಟ್ ಮಾರ್ಕ್ ಮತ್ತೆ ನಾವು ಮತ್ತೆ ಪೋಪುಂಡು ಸ್ಕಿನ್ ಸ್ಮೂತ್ ಆಪುಂಡು ఒక నైట్ జెప్పునగా ఫేస్ వాష్ ఆదు యాన మినిమలిస్ట్ దక్కల్లనే సాలిసిక్ యాసిడ్ పందుండు సాలిసిక్ యాసిడ్ అవన్నీ యాన్ యూಸ್ ಮಾಡ್ತದಿಲ್ಲ ಮುದುದಾಯ ಪಂಡ ಆಕ್ನೆ ಮಾರ್ಕ್ ಮಾತ ಉಂಡತ ನಿಕಲ್ ತೂವಲಿ ಮೆಟ್ ಆಕ್ನೆ ಮಾರ್ಕ್ಸ್ ಇದು ಪೋಯರಗೋಸ್ಕರ ನಾನು ಯೂಸ್ ಮಾಡ್ತದಿಲ್ಲ ಯಾನ್ ನೈಟ್ ಜೆಪ್ಪುನಗ ಒಂದು ಯೂಸ್ ಮಾಡ್ತದಿಲ್ಲ ಅವು ಮಾತ ಪಾಡಿ ಬಕ್ ಒಂಚೂರು ಕಮ್ಮಿ ಆಯ್ನಿ 1 ವೀಕ್ ಆಂಡ್ ಪಾಡ್ರೆ ಶುರು ಮಂತ ಆಯ್ಬಕ್ ಒಂಚೂರು ಓಕೆ इतने होस्टिंग पंद पोनागा डेली होस्टिंग इतना डेली मेकअप पनपोडापुंडु डेली मेकअप ला स्किन गे एड्डे अत्त अंचिने यान फेस वाश यूस मन्पुन पंद निकल केंडंद यान यूस मन्पुन सिंपल दकला फेस वाश इत्ता वाशरूम उडुंडु ಕೂಡ ಪುದುಕನೆ ನಿ ಗುದಸಿನ ಹಾಪುಂಡು ಸೊ ನಿಕ್ಲೆಗೆ ಮುಲ್ಪ ಫೋಟೋ ಪಾಡೋದಿಲ್ಲ ನಾನು ಯೂಸ್ ಮಾಡ್ತಂದಿಲ್ಲ ಫೇಸ್ ವಾಶ್ ನಿತ್ತ ಲಿಂಕ್ ಪಂಡ ಪರ್ಪಲ್ ಆಪ್ ಲಿಂಕ್ ಶೇರ್ ಮನ್ಪರ ಆಪುಜಿ ಡೌಟ್ ಪರ್ಪಲ್ ಆಪ್ ಧ್ಯಾನ ಪಸಂದ್ ಬೈದಿನ ಮೊಕೇನ ಪಂಡ ಈ ಸಂತದ ಚೈನ್ ಮತ ಪಾಡ್ದು ನಮ್ಮ ನಿಕಲ್ ತೂವರ್ ನೆಕ್ ಪಿಗ್ಮೆಂಟ್ ಆದಿಪ್ಪುಂಡು ಸೊ ಐ ಕ್ಯಾನ್ ಡರ್ಮೋಡೆಕ್ ದಕ್ಕಲ್ಲ ಹಾನೆಸ್ಟ್ ಸೈನ್ಸ್ ದ ಗ್ಲೈಕಾಲಿಕ್ ಆಸಿಡ್ ಯೂಸ್ ಮಂತೊಂದಿಲ್ಲ ಇದು ಸ್ಟಾರ್ಟ್ ಮಂದಿನ ಅಂತ ರಿಸಲ್ಟ್ ತಿಕ್ಕದು ಜೈಟ್ ಬಟ್ ಇಂದು ರಡ್ಡು ಸಿರಮ್ ಡಿಂಕ್ ರಿಸಲ್ಟ್ ತಿಕ್ಕದಂಡು ನಾನು ಯಾನ್ ತೋಚ್ಪಾಯ ಬಂದ ನಿಖಿಲ್ ಒಟ್ರಾಸಿ ಪಾಡ್ರೆ ಪೋಡ್ಚು ನಿಖಿಲ್ ಫಸ್ಟ್ ನಿಖಿಲ್ ಡರ್ಮಟಾಲಜಿಸ್ಟ್ ಕನ್ಸಲ್ಟ್ ಮಂತ್ದ ಐಬೋಕ ಚೆಕ್ ಮಂತ್ಲೆ ಇಫ್ ಮಸ್ತ್ ಮಿಜ್ರು ಲೆಕ್ಕ ಮೋನೆಡ್ ಆಕ್ನೆ ಮತ್ತಂದ್ರೆ ಮಂತದ್ ಯೂಸ್ ಮನ್ಪೊಡ್ಚಿಂದೇನು ರೇಪನ್ನ ಡಾಕ್ಟರ್ ಕನ್ಸಲ್ಟ್ ಮಂತೆ ನಿಖಿಲ್ ಯೂಸ್ ಮನ್ಪೊಲೆ ಎಂಕ ಆರನ್ನ ಸಜೆಸ್ಟ್ ಮಂತಿತ್ತೇರು ಸಿಂಪಲ್ ದಕ್ಕಲ್ಲ ಫೇಸ್ ವಾಶ್ ಐಬೋಕ ಸೆಟಫಿಲ್ ದಕ್ಕಲ್ಲ ಕ್ಲೆನ್ಸರ್ ಪಂತೀರ ಅವು ಸತಿ ನಾನು ಆರ್ಡರ್ ಮನ್ಪೋಡು ಆತ್ರೆ ಯಾನಿತ್ತು ಒಂಚೂರು ಆರ್ಡರ್ ಮಂದಿದ್ದೆ ನಾನು ಒಂದು ಆರ್ಡರ್ ಮಂತ್ ಆಲ್ಮೋಸ್ಟ್ 1 ತಿಂಗಳು ಅಂಚಿನ ರೀದಿತ್ತೆ ಯಾನು ಮುರಣಿ ಸ್ಟಾರ್ಟ್ ಮಾಡ್ತೀನಿ ಯೂಸ್ ಮನ್ಪೇರೆ ಇದು ಲೈಫ್ದ ಜಂಜಾಟದ ನಡುಟು ನೀನು ಯೂಸ್ ಅಂಪರೆ ಮನಕ್ಲ ಪೋಪುಂಡು ಪೋಡೆ ಪಾಡ್ದಿಜಿ ನಾನು ಏನಿ ಪಾಡುಡು ಬೊಕೇನ ಬಂದು ಪಂಡ ಯಾ ಯೂಸ್ ಅಂಪುನ ಮಾಯ್ಶ್ಚರೈಸರ್ ಲಂಚ್ ರೇಂಜ್ ಮಂದೆ ಲ್ಯಾಕ್ಮೆದ ಶೈನಿಂಗ್ ಆಪುನಂಜಿ ಮಾಯ್ಶ್ಚರೈಸರ್ ಯೂಸ್ ಮಾಡ್ತದೆ ಅಕ್ಕದೆ ಡೌಟ್ ಯೂಸ್ ಮಂತಂತೆ ಅವು ಪಾಡ್ದು ಆಕ್ಚುಲಿ ಬಂದ್ರೆ ಅವು ಪಾಡ್ದು ಇಂಚ ಹಾಕ್ತೀನಿ ಒಂಜಿ ಕಡೆ ಸ್ಕಿನ್ ಇಡ್ಡಿ ಮಿಕ್ಸಪ್ ಮಾಡಿ ನಾನು ಆರ್ಡರ್ ಬಂದಿಲ್ಲ ಮೀಶೋಡೆ ಸೊ ಇತ್ತ ಏನು ಯೂಸ್ ಮನ್ಪುನು ಪಾಂಡ್ಸ್ ದಕ್ಕಲ್ನ
ಹೈಡ್ರಾ ಮಿರಾಕಲ್ ಹ್ಯಾಲುರಾನಿಕ್ ಆಸಿಡ್ ಇಪ್ಪುನಂಚಿನ ಪಾಂಡ್ಸ್ ದಕಲ್ನ ಇಂದೆನ್ ಯೂಸ್ ಮಂತೊಂದುಲ್ಲೆ ನೆತ್ತ ಲಿಂಕ್ ಬೋಡ್ತಿನ ಪನ್ಲೆ ಯಾನಿಕ್ಲೆಗ್ ಫ್ಲಿಪ್ಕಾರ್ಟ್ ನಿಕ್ಲೆಗ್ ಲಿಂಕ್ ಕೊಡ್ಪೆ ಒಂದು ಬೋಡ್ತ ನಿಕ್ಲೆ ಅಮೆಝಾನ್ ತಿಕ್ಕೊಂಡು ಅದನ್ನ ಪರ್ಪಲ್ ಆ್ಯಪ್ ಉಂಡು ಪಾಂಡ್ಸ್ ದಕಲ್ನ ಫಸ್ಟ್ ಎಳ್ಳಿರತ್ತಲ್ಲ ಟ್ರೈ ಮಂತ್ಲಿ ಯಾನು ಎಳ್ಳಿರ ನೆಕ್ಕೇತು ಗೊತ್ತಾ 54 ರೂಪಾಯಿ. ಸೊ ಎಳ್ಳಿರತ್ತಲ್ಲ ಇಂಕೊಂದು ದೊಡ್ಡ ರಿಸಲ್ಟ್ ಕೊಡೋದು ನಾನು ನೆಕ್ಸ್ಟ್ ಒಂದು ಖಾಲಿ ಆಗಿ ಬೊಕ್ಕಡೆ ತೊಂದು ಯಾನು ಇತ್ತು ಆಲ್ಮೋಸ್ಟ್ ಉಂಡು ಮಸ್ತ್ ಉಂಡು ಮಸ್ತ್ ಉಂಡು ಮಸ್ತ್ ದಾದ ಬಣ್ಣ ಮಸ್ತ್ ಆಯಿಲಿ ಆಗಿ ತೋರ್ಜು ಗೊತ್ತಾಂಡೆ ಈ ಮಾಯ್ಶ್ಚರೈಸರ್ ಮಸ್ತ್ ಆಯಿಲಿ ಆಗಿಜ್ಜಿ ಈಗ ಬೇಗ ಸ್ಕಿನ್ ಅಬ್ಸರ್ವ್ ಮಾಡ್ಕೊಂಡು ನಿಂತು ತೋಲಿ ಗೊತ್ತಾಗ್ಕೊಂಡ ಈ ಮೆಡ್ತುಲೆ ಬೇಗ ಅಬ್ಸರ್ವ್ ಆಗ್ಬಿಡು ಸ್ಕಿನ್ನಿಗೆ ಬೇಗ ಅಬ್ಸರ್ವ್ ಆಗ್ಬೋದು ಗೊತ್ತಾಂಡೆ. ಸೊ ನೆತ್ತ ಲಿಂಕ್ ಬೋಡ್ತನ ಕೇಳಿ ನಾನು ಅವೇ ಮಾಡತ್ತೆ ಫ್ಲಿಪ್ಕಾರ್ಟ್ ಜನ ಅಮೆಝಾನ್ ನಿಕ್ಲಿಗೆ ಹೆಂಗೆ ಕೊಡ್ಪೆ ಅಂಜನೆ ಇಫ್ ನೆತ್ತ ಲಿಂಕ್ ನಿಕ್ಲಿಗೆ ಬೋಡ್ತಿನ ಪಲ್ಲೆ ಅನ್ಕೊಡ್ಪೆ ಒಂದು ದಾದ ಬಂದು ಬಂಡ ಒಂಜಿ ಯಾನಿಕ್ಲಿ ಸಜೆಸ್ಟ್ ಮಾಡ್ಕೊಂಡು ಬಂದಾಂಡ ಯಾನು ಸ್ಯಾಲಿಸಿಲಿಕ್ ಆಸಿಡ್ ಬಂದುಂಡು 2% నేను అందుకే రెఫర్ అనిపిదే పైన ఇంచ ఎనల క్యాక్ నిక్లి గుండు పందితున బెస్ట్ రిజల్ట్ కొర్పుండు అసలు ఈవెన్ నైసినమైడ్ మస్త్ ఎడ్ಡೆ ಮಿನಿಮಲಿಸ್ಟ್ ಪ್ರಾಡಕ್ಟ್ ಮಾತ್ರ ಎಡ್ಡುಂಡು ಗೈಸ್ ನಿಖಲ್ ಬಹುದು ಡರ್ಮಟಾಲಜಿಸ್ಟ್ ಕನ್ಸಲ್ಟ್ ಮತ್ತೆ ಕೇಳಲಿ ಅಕಲ್ ನಮಕ್ ಸಜೆಸ್ಟ್ ಮನ್ಪುನು ಮಿನಿಮಲಿಸ್ಟ್ ಪ್ರಾಡಕ್ಟ್ ನಮಕ್ ಸಜೆಸ್ಟ್ ಮನ್ಪುರ ಅಕಲ್ ಸೊ ಬೊಕ ಅವು ಸಿಂಪಲ್ ದಕಲ್ನ ಫೇಸ್ ವಾಶ್ ಅವು ಏರ್ಲ ಯೂಸ್ ಮನ್ಪುರ ಅವಲ ಮಸ್ತ್ ಎಡ್ಡುಂಡು ಸ್ಕಿನ್ ಮಸ್ತ್ ಸ್ಮೂತ್ ಫೀಲ್ ಆಪುಂಡು ನಮಕ್ ಸೊ ಇದು ಈಟ್ ಪಂಡ್ರತ್ ನಿಂಗೆ ತತ್ತದಿಲ್ಲ ಮೀಶೋದು ಸ್ಕಿನ್ ರಿಲೇಟೆಡ್ ಪ್ರಾಡಕ್ಟ್ ಯೂಸ್ ಮನ್ಪೊಡ್ಚಿ ಇವನ್ ಲಿಪ್ಸ್ಟಿಕ್ ಲಾತಿದ ಅದಲ್ಲೇ ಪಂಡಿಕಲ್ ಶಾಪ್ಗೆ ಪೋದೆ ಸದ್ಯ ತೊಲ್ಲೆ ಪಂದಿ ಏನು ಪನ್ಪುಂದೆ ಪಂಡ ಆನ್ಲೈನ್ ಒಂಜಿ ಶೇಡ್ ನಮ್ಮ ತೂಪ ಬನ್ನಗ ಕೂಡ ಒಂಜಿ ಶೇಡ್ ಹಾಪುಂಡು ಆಯ್ ಬೊಕ್ಕ ಶಾಪ್ಗೆ ಪೋದೆ ತೊಂಡ ಪಂದ್ ಪಂಡ ಲೈಕ್ ನಮಕ್ ಬಾಡಿ ಬ್ರಷ್ ಶೇಡ್ ನಮಕ್ ತಿಕ್ಕುಂಡು ಬಟ್ ಯಾರು ಶಾಪ್ಗೆ ಪೋದು ಇದು ಆ ಬ್ರ್ಯಾಂಡ್ ಮಾರೆ ಲ್ಯಾಕ್ಮೆ ದಕ್ಲ ಲಿಪ್ಸ್ಟಿಕ್ ಅಂದೆ ತೊಂದನ ಎಂಕ್ ಬೋಡಿ ಪುನಂಚಿನ ಎನ್ಕ್ಲೆ ಗೊತ್ತು ಯಾನ್ ಜಾಸ್ತಿ ಪಾಡನು ಮರೂನ್ ಕಲರ್ಡ್ ಪಂದಂದು ಎಂಕ್ ಬೋಡ್ತಿನ ಮರೂನ್ ಕಲರ್ ಎಂಕ್ ಲಾಂಗ್ ಲಾಸ್ಟಿಂಗ್ ಅದು ಬೋಡ್ತಿನ ಪಂತೆರಡು ಶಾಪ್ದಾರ್ಡ್ ಎಂಕ್ ಲಾಂಗ್ ಲಾಸ್ಟಿಂಗ್ ಬೋರ್ಡು ಇದು ನಾನು ನಾರ್ಮಲ್ 100 ರೂಪಾಯಿ 200 ರೂಪಾಯಿ ಮಾತ್ರ ಅಂದೇನು ಪಾಡು ಯಾನಿಕ್ ಲಿಂಕ್ ಕೇಂದಿರ್ತಾರೆ ನೆತ್ತ ಪಾಪ್ ಶುಗರ್ ಪಾಪ್ ದಕ್ಕಲ್ಲ ಅಂದೇನು ಪಾಡು ನಾನು ಒಂದು ಕಲರ್ ತುಲೆ ಡಿಫ್ರೆನ್ಸ್ ಉಂಟು ತುಲೆ ತೋಜನ ಸೊ ಯಾನು ಈ ಶೇಡೆಡ್ ಬೋರ್ಡ್ ಬಂದು ಕೇನ್ನ ಯಾ 12 100 ರೂಪಾಯಿ 200 ರೂಪಾಯಿ ಮಾತ್ರ ಬೋಡ್ಚಿ 500 ಇಪ್ಪಡು ಮಲ್ಲೇಜ್ ಒಂದು ಆಲ್ಮೋಸ್ಟ್ ಗೊತ್ತಾ 3 ತಿಂಗಳು ಒಂದು ಬತ್ತಂಡು ಆರಂಡೇರು ಐಜಿ ಎಡ್ ತೋಚ್ಪಾವ್ರಿಗೆ ಲ್ಯಾಕ್ಮಿ ಬ್ರ್ಯಾಂಡ್ ತೋಚ್ಪಾವ ಎಡ್ಡೆ ಉಂಟು ಯಾಕೆಂಡೆ ನನ್ನ ಮೈಕಡ್ ಮತ್ತೆ 10 ಜೊತೆ ನಾನು ಹೋಸ್ಟ್ ಬಂದ್ಪೆ ಸೊ ಇನ್ನು ಆಲ್ಮೋಸ್ಟ್ ಅರ್ಧಗರ್ಧ ಲಿಪ್ಸ್ಟಿಕ್ ಮೈಕಡ್ ಇಪ್ಪುಂಡು ಬಂದು ಪಂಡೆ ಇಡೇ ಮಾತ ಆಪು ಮೈಕಡ್ ತಿರ್ಚಿಚ್ಚ ಕನ್ನಡಾಗ ಮಾತ ಇಜ್ಜಿ ಇಂದ ಅಂಚ ಲೀಕ್ ಆಪುಜಿ ಅಂಚ ಸ್ಪ್ರೆಡ್ ಆಪುಜಿ ಇಂದು ಎಡ್ಡು ಬಂದು ನೆನ್ ಕೊರಿಯದು ಅಲ್ಲಿ ಲೈಟ್ ಎಫೆಕ್ಟ್ ಕೈಕ್ ಪಾಡ್ನಕೊಂಡು ಇಂಕ ರೆಡ್ಡಿಶ್ ಅದೇ ತೋಜುಂಡು ಇಲ್ಲಡೆ ಬತ್ತ ಪಾಡುವ ಮಾರೆ ಒಂದು ಕಾಪಿ ಇತ್ತ ಪಾರ್ದಿಲ್ಲವೇ ಕಾಪಿ ಲ್ಯಾಕ್ಮಿದ ಬ್ರೌನ್ ಶೇಡ್ ಬಟ್ ಎಡ್ಡೆ ತೋಜುಂಡು ಅಂಡ್ ಹೋಸ್ಟಿಂಗ್ ಮತ್ತೆ ಅಂಕ ಕೆಂಪೆ ಸಾರಿ ಅಪ್ಪ ನಾವು ಸ್ಟೇಜ್ಗೆ ಫೋಟೋಸ್ ಮಾತ್ರ ಶೋಕ್ ಬರ್ಕೊಂಡು ಅಂಚ ಅಂಚನಿಕೆಲ್ಲ ಲಿಪ್ಸ್ಟಿಕ್ ತೊಂದಾಗ ಪೋದಿದ ತೊಲೆ ಬೊಕ್ಕ ಲಿಪ್ಸ್ಟಿಕ್ ಏನೊಂದು ಒಂಜಿ ನೆಟ್ ಒಂಚೂರು ದಾಂಡು ಮೆಬ್ಲಿಂದಕ್ಕೆಲ್ಲ ಏನು ರೆಡ್ ಶೇಡೆಡ್ ಇದು ತೊನ್ನಿ ಲಿಪ್ಸ್ಟಿಕ್ನ ಬಟ್ ಒಂದು ಆತು ಲಾಂಗ್ ಲಾಸ್ಟಿಂಗ್ ಆದಿಜ್ಜಿ ಎಂಕ್ ಲೈಕ್ ಆಯ್ಜಿ ಬೊಕ್ಕ ಮಸ್ತ್ ಆಯಿಲ್ ಟೈಪ್ ಉಂಡು ಪಂಡ ಲಿಪ್ಸ್ಟಿಕ್ ಇಂಚ ಮನ್ಪುನಾಗ ಬರ್ಪುಂಡು ಕೈಕ್ ಬರ್ಪುಂಡು ಎಕ್ಸಾಂಪಲ್ ತೋಚ್ಪಾವೆ ತುಲೆ ಕೈಕ್ ಬರ್ಕೊಂಡು ಕೆಲವು ಲಿಪ್ಸ್ಟಿಕ್ ಪೊಕ್ಕಡೆ ಬ್ರ್ಯಾಂಡ್ ಒಂದು ಪೊಕ್ಕಡೆ ಗೊತ್ತಾಂಡೆ ಆತ್ ಯೂಸ್ಫುಲ್ ಆದಿ ಪೂಜಿ ಅವು ಮೇಟ್ ಟೈಪ್ ಇಪ್ಪೋಡು ಮ್ಯಾಟ್ ಟೈಪ್ ಇಪ್ಪೋಡು ಸ್ಟಿಕ್ ಆಯರಬಲ್ಲಿ ಗೊತ್ತಾಂಡೆ ಪಾಡಿ ಬೊಕ್ಕ ಲಿಪ್ಸ್ ಡಿಪ್ಪೋಡು ಅಂಚೆ ಇಪ್ಪೋಡು ಸೊ ಅವೇ ಒಂದು ವಿಡಿಯೋ ಯೂಸ್ಫುಲ್ ಆಂಡ್ ಪನ ಮಸ್ತ್ ಜನಕ್ಕೆ ಏನು ಪಂಡ ನಮ್ಮ ಏತೋ ಜನ ನಮ್ಮ ಮನುಷ್ಯನಕ್ಕಲ್ಲಿ ಕಮ್ಮಿ ಓಲ್ ತಿಕ್ಕುನ ಅಲ್ಪ ನಮ್ಮ ತಗೊಂಡು ಪಂಡ ಸೇವಿಂಗ್ಸ್ ಆಗೋಡು ಕಮ್ಮಿ ತಿಕ್ಕನ ಎಡ್ಡೆ ತಪ್ಪ ನಮ್ಮ ಮನ್ಕೋ ನಮ್ಮ ಅನ್ಸದು ಕಮ್ಮಿಗೆ ತಿಕ್ಕೊಂಡು ಬಂದು ಒಟ್ಟರೆ ನಮ್ಮ ತೊಂದು ನಮ್ಮ ಸ್ಕಿನ್ಗೆ ಇಂಚ ಹಾಕೊಂಡು ಅನೆ ಬರ ಸೊ ನಿಕ್ಲ ಸ್ಕಿನ್ ನಿಕ್ಲ ಕೈಟು ಜಾಗ್ರತೆ ಮನ್ಪು ಅನ್ಸದು ಬೆಸ್ಟ್ ಸ್ಕಿನ್ ಪ್ರಾಡಕ್ಟ್ ನಿಕ್ಕಲು ಸ್ಟಾಪ್ ಕೊಡದೆ ನಿಕ್ಕಲು ಪರ್ಚೇಸ್ ಮನ್ಪಲೆ ಐ ಬೊಕ್ಕ ಚೆಕ್ ಮನ್ಪಲೆ ದೊತ್ತೊಂದಾಗ ಆಯ್ತಾ ಮ್ಯಾನುಫ್ಯಾಕ್ಚರ್ ಡೇಟ್ ಮಾತಾ ಇಟ್ಟಿಪ್ಪುಂಡು ಅಂತೂ ಮ್ಯಾನುಫ್ಯಾಕ್ಚರ್ ಏಪ ಆತದ ಎಕ್ಸ್ಪೈರಿ ಡೇಟ್ ಕೈತಲ್ಲಿ ఉండదు ನೋಡಿಸಿ ಕೈತಲ್ಲಿ ఉండదు ನೋಡಿಸಿ ಅನ್ಸ ಓಕೆ ಇಂಥ ಬ್ಲಾಗ್ ನೀಡಿಗೆ ಎಂಡ್ ಮಂತದಲ್ಲೇ ಬ್ಲಾಗ್ ಮಸ್ತ್ ಜನಕ್ಕೆ ಯೂಸ್ಫುಲ್ ಆಂಡ್ ಪಂದಿ ಎನ್ನುವೆ
ಒಂಜಾರು ಜನಕ್ಕೆ ಶೇರ್ ಮಾಡ್ತದೆ ಪಂಡ ಅವು ಏತೋ ಕಾಲೇಜ್ ಪೋಪುನ ಪೊಣ್ಣುಲ ಅಂತೂ ಪನ್ಪನೆ ಬಿಡ್ಚಿ ಕೆಲವು ನಮ್ಮ ಜೋಕ್ಲಿ ಮತ್ತೆ ಕೇಟ್ರಿಂಗ್ ಪೋನ ಕಾಸು ಆಡತ್ತ ಅಪ್ಪ ಅಮ್ಮಕರು 100 ರೂಪಾಯಿ ಅಪ್ಪ ನಮ್ಮ ಬ್ಲಶ್ ತನಗ ಐಲ್ಯಾಶ್ ತನಗ ಶ್ಯಾಡೋಸ್ ತನಗ ಮಸ್ತ್ ಆಸೆ ಪುಡಿಂಚಿನ ಮತ್ತೆ ಲಿಪ್ಸ್ಟಿಕ್ ತಂದು ಬಂದು ಆನ್ಲೈನ್ ಆರ್ಡರ್ ಪೇರೆ ಪೋರ್ಚಿ ಜಾಗ್ರತೆ ಬಂದ್ಲೆ ನಮ್ಮ ಸ್ಕಿನ್ ನಮಕ್ ಮಸ್ತ್ ಇಂಪಾರ್ಟೆಂಟ್ ಅವು ಹಾಳಾಯ್ ಬೊಕ್ಕನೆ ಬುದ್ಧಿ ಬರ್ಪುನಿ ಅಂತ ಪಂಡತ ಕೆಟ್ಟಿ ಬೊಕ್ಕ ನಿಂಗೆ ಬುದ್ಧಿ ಬರ್ತನ ಇತ್ತೆ ಒಂಚೂರು ಸ್ಕಿನ್ ಕೇರ್ ಮಂತೊಂದು ಇಲ್ಲ ಯಾನ್ ಸೊ ಎಸ್ ಇಂಥ ವ್ಲಾಗ್ ಎಂಡ್ ಮಂತೊಂದುಲೆ ಯಾನ್ ಸನ್ಸ್ಕೇರ್ ಯೂಸ್ ಮಾಡ್ಕೊಂಡು ಬಂದು ಪಂಡೆನ ಗೊತ್ತು ನಿಂಗೆ ಯಾನ್ ಸನ್ಸ್ಕೇರ್ ಯೂಸ್ ಮಾಡ್ಕೊಂಡು .n ಇದಕ್ಕಲ್ಲ 50 SPF ಪ್ಲಸ್ ಉಂಡಿಟ್ಟು ಅವೇನು ಯೂಸ್ ಮಾಡ್ಕೊಂಡು ಯಾನ್ ಎಸ್ ಓಕೆ ಗೈಸ್ ಇಂಥ ವ್ಲಾಗ್ ಎಂಡ್ ಮಂತೊಂದುಲೆ ಟಾಟಾ ಟೇಕ್ ಕೇರ್ ಬೈ ಬೈ ಸಿ ಯಾ ಟಿಕ್ ನನ್ನ ಎಲ್ಲ ವ್ಲಾಗ್ ಇಡೀ